ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಸೊಲ್ಮೇಲು. ಇನ್ನಿತ ವ್ಲೋಗುಡು ಯಾನು ಕೆಲವೊಂಜಿ ಟಿಪ್ಸನ್ ಪತೊಂದು ಬೈದೆ, ಅವೆನ್ ಪೂರವರ ಟ್ರೈ ಮಲ್ಪ್ಲೆ. ಅಂಚೆನೆ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಪಾಡ್ಡೆ, ಪೂರೆರೆಗ್ಲ ಒಂದೆನ್ ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ನ ತೂಲೆ. ಈ ಟಿಪ್ಸ್ ಪೂರ ನಿಕ್ಲೆಗ್ ಅಟಿಲ್ದ ಕೊನೆಡ್ ಮಸ್ತ್ ಯೂಸ್ ಆಪುಂಡು. ವರ ನಿಕ್ಲೆ ಒಂದೆನ್ ಟ್ರೈ ಮಲ್ಪ್ಲೆ, ನಿಕ್ಲೆಗ್ ಖಂಡಿತವಾದ್ಲ ಒಂದು ಇಷ್ಟ ಆಪುಂಡು. ಅಂಚಾಂಡ ಕೂಡ ಪೂರ್ತಿ ಮಲ್ಪುಂದಾಯೆ ಇತ್ತೆ ಮಾತ ಟಿಪ್ಸ್ನ ತೂಕ ಬಲ್ಲೆ. ಇತ್ತೆ ನಮ್ಮ ಫಸ್ಟ್ the ಟಿಪ್ಪನ್ ತೂಕ ಬಲ್ಲೆ. ಮಾತೇರ್ನೆಲ್ಲಡ್ಲ ಫ್ಲಾಸ್ಕ್ ಉಪ್ಪುಂಡು ಜಾಸ್ತಿ. ಚಾ ಪೂರ ಕೊನೆರೆ ಆಫೀಸ್ಗೆ ಪೋನಾಗ ಇಚ್ಚಿನ ಜೋಕ್ಲೆಗ್ ದಾದಣ್ಣ ಪೇರ್ ಪೂರ ಕೊರ್ಪರು. ಆಂಡ ಐಟ್ ಕಪ್ಪು ಕಲೆ ಆಪುಂಡು ತುಲ್ಲೆ. ಐಕೊಂಜಿ ಟಿಪ್ಸ್, ಮೂಲೆಯಾನು ಒಂಜಿ ಸ್ಪೂನ್ ದಾತ್ ಸೋಡಾ ದೋಸೆಗೆ ಪೂರ ಪಾಡುವಾರ್ ತೂಲೆ, ಆ ಸೋಡಾನ್ ಪಾಡೊಂದೆ. ಅಂಚೆನೆ ಒಂಚೂರು ಲಿಂಬೆ ಪುಳಿ ಇತ್ತಿಂಡ ಅವೆಂಡ ಪಾಡೊಲಿ, ಇಜ್ಜಿನ ಒಂಚೂರು ವಿನೆಗರ್ ಪಾಡ್ಲೆ, ಅವಲ ಇಜ್ಜಿನ ನೀರು ಪಾಡ್ಲೆ. ಯಾವು ಪಾಡ್ದು ಮುಚ್ಚಿದಿಲ್ಲ ಅವೇನು ಒಂಜಿ 2 ನಿಮಿಷ ಅಂಚೆನೆ ಉಪ್ಪಾಡು. ಬೊಕ್ಕ ಅವೇನು ಸ್ಕ್ರಬ್ಬರ್ಡು ನಿಕಲ ದೆಕ್ಕಲೆ, ಇಜ್ಜಿನ ಒಯ್ಟ್ ದೆಕ್ಕುವರ್ ತುಲೆ ಸೋಪುಡು ಐಟ್ ದೆಕ್ಕದ ತೂಲೆ ಕ್ಲೀನ್ ಆಪುಂಡು. ಕೂಡ ಅವೇನು ಯೂಸ್ ಮಲ್ಪರೆ ಆಪುಂಡು, ಪಂಡ ಚಾಪುರ ಪಾಡ್ದು ಕೊನೆರ ಆಪುಂಡು. ನಿಕುಲೆ ತೋಲಿ ಏತ್ ಶೋಕ್ ಆತನಂದು. ಯಾನು ಫಸ್ಟ್ ಫಸ್ಟ್ ಕಪ್ಪಾಂಡ ಕುಡೊಂಜಿ ಪೊಸತ್ ಕನೋಂತೆ ಇತ್ತೆ ದಾಲಜ್ಜಿ ಇಂಚೆನೆ ಮಲ್ಪುನು ತೂಲೆ ಏತ್ ಪೊರ್ಲಾತನು. ಕೂಡ ಚಾ ಪಾಡ್ದು ಕೊರೊಲಿ ನೆಟ್ಟು. ಈ ಟಿಪ್ಸ್ನವರ ಟ್ರೈ ಮಲ್ತೂಲೆ, ಖಂಡಿತವಾದ್ಲ ನಿಕ್ಲೆಗ್ ಇಷ್ಟ ಆಪುಂಡು. ಇತ್ತೆ ನಮ್ಮ ರಡ್ನೇದ ಟಿಪ್ಪನ್ ತೂಕ. ಹೊರ ಹೊರ ಗ್ಲಾಸ್ ಇಜಿನ ಬಾಜನ ಇಂಚ ಜಾಮ್ ಆಪುಂಡು. ಅವೇನು ಎಂಚ ದೆಪ್ಪುನು ಪಂಡದ ಯಾನ್ ತೂಪಾವೆ. ಆಯ್ತಾ ಇಡೇಟ್ ಒಂಚೂರು ನೀರು ಪಾಡ್ಲೆ, ಏತ್ ಪೋಪುಂಡು ಉಪ್ಪಡು, ತಿರ್ತು ಬೂರ್ಂಡಲ್ಲ ತೊಂದರೆ ಇಜ್ಜಿ. ಒಂಚೂರು ಚೂರು ಸ್ಪೂನ್ ದಾಂಡ್ಲ ನಿಕುಲು ಒಂಚೂರು ನೀರನ್ನು ಆಯ್ತ ಉಲಾಯಿ ಪೋಪಿಲಕ ಪಾಡ್ಲೆ. ತೂಲೆ ತಿರ್ತು ಪೂರ ಬೂರೊಂದುಂಡು, ತೊಂದರೆ ಇಜ್ಜಿ. ಆಂಡಲ ಯಾನ್ ಪಾಡೊಂದುಲ್ಲ, ಒಂಜಿ 2 ಸ್ಪೂನ್ ಪೋಂಡಲ ಯಾವು. ಇತ್ತೆ ಪಾಡ್ದಾಂಡು ಒಂದೇನು ಗ್ಯಾಸ್ ಮಿತ್ತು ದೀವೋಡು. ಗ್ಯಾಸ್ ಮಿತ್ತಿಯರೆ ಆಪುಜಿ, ಐಕೊಂಜಿ ಯಾನ್ ಮೂಲ ನೆಟ್ ದೀತೆ, ಐತ ಮಿತ್ತು ದೀತೆ ತುಲೆ ಸ್ಲೋ ಫ್ಲೇಮ್ಡ್ ದೀಲೆ. ಹೊರ ಕೊದಿ ಬರೋಡವು. ಒಂಚೂರು ಕೊದಿ ಬನ್ನಾಗ ತನ್ನಾತಿಗೆ ಲೋಟೆ ಮಿತ್ತು ಪೋಪುಂಡು. ಅವೆಲ್ಲ ನಿಕ್ಲೆಗ್ ತೂಪಾವೆ ಆನ ತುಲೆ. ಒಂಚೂರು ಪೊರ್ತಾಯ್ ಬೊಕ್ಕ ತುಲೆ ಒಂಚೂರು ಚೂರೆ ಮಿತ್ತು ಪೋಂದುಂಡು. ಆರಾಮಡೆ ಲೋಟೆನ್ ದೆಪ್ಪುಲಿತ್ತೆ. ಅಂಡ ಬೆಚ್ಚೋಂಡು ಕುಂಟು ದೀದೆ ದೆಪ್ಪುಲೆ ಗ್ಲಾಸನ. ಯಾನಂತೂ ಇತ್ತು ದೆಪ್ಪುವೆ ದೆತ್ತದ್ಲ ನಿಕ್ಲೆಗ್ ತೂಪ ಒಂದುಲ್ಲ ತೂಲೆ. ಆರಾಮಡೆ ಬರ್ಪುಂಡು ಗ್ಲಾಸ್ ತೂಲೆ. ಉಲೈಡ್ ನೀರು ಒಂಚೂರು ಪೋತೀನಿ, ಅವು ಕೊದಿ ಬನ್ನಾಗ ತನ್ನಾತಿಗೆ ಮಿತ್ತು ಬರ್ಪುಂಡು. ಈ ಟಿಪ್ಸ್ನೆಲ್ಲ ಟ್ರೈ ಮಲ್ಪಲೆ, ನಿಕ್ಲೆ ಖುಷಿ ಆಪುಂಡು. ಮೂಜಿನೆತ ಟಿಪ್ಪನ್ ತೂಕ. ಮಾತೆರ್ಲ ಚಾ ಮಲ್ಪರು, ನೀರು ದೀಪರು, ಚಾತ ಪೊಡಿ ಪಾಡುವರು. ಅಂಚನೆ ಚಾ ಕೊದಿ ಬರ್ಪುಂಡು ಪೇರ್ ಪಾಡುವರು, ಸೆಕ್ಕರೆಲ್ಲ ಪಾಡುವರು. ಸೆಕ್ಕರೆನ ಪಾಡುಚಿ, ಸೆಕ್ಕರೆ ಬದಲು ಬೆಲ್ಲನ್ ಪಾಡ್ಲೆ. ಅವು ಆರೋಗ್ಯಗ್ಲ ಎಡ್ಡೆ, ಪಂಡ ಜೀವೋಗ್ಲ ಎಡ್ಡೆ. ಬೆಲ್ಲನ್ ಪಾಡುನಾಂಡ ಫಸ್ಟಿಗೆ ಬೆಲ್ಲ ಪಾಡ್ರೆ ಬಲ್ಲಿ. ಮೂಲ್ಯಾನು ಬೆಲ್ಲದ ಪೊಡಿನ ಪಾಡೊಂದುಲ್ಲ. ಬೆಲ್ಲದ ಪೊಡಿ ಆಂಡ ಲಾವಲಿ, ಬೆಲ್ಲನ್ ಲಾವಲಿ ಲಾಸ್ಟಿಗೆ ಪಾಡ್ಲೆ. ಇಜ್ಜಿನ ಪೇರು ಪುಡ ಉಂಡು. ಒಂದು ಚಾಕ್ ಮಾತ್ರ ಎತ್ತು ನಿಕಲು ಕೀರ್ ಮಲ್ಪುವರು ತುಲೆ, ಅಪಗಲ ಕೀರ್ ಪೂರ ಆಯಬೊಕ್ಕ ಲಾಸ್ಟಿಗೆ ನಿಕಲು ಬೆಲ್ಲನ್ ಸೇರ್ಸಾವಡು. ಈ ಟಿಪ್ಸ್ನವರ ಟ್ರೈ ಮಲ್ತೂಲೆ, ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಯಾನ್ ಮೂಲು ತುಲೆ ಬೆಲ್ಲದ ಪೊಡಿನ ಯೂಸ್ ಮಲ್ತೊಂದುಲ್ಲೆ. ಉಂದೇನು ಯೂಸ್ ಮಲ್ಪ್ಲೆ ಹೆಲ್ತ್ಗೆ ಎಡ್ಡೆ. ಬೊಕ ಮಸ್ತ್ ಚೀಪ್ ಎಲ್ಲ ಆಪುಜಿ. ಎನ್ನ ಚಾ ರೆಡಿ ಆಂಡಿ ತ್ಯಾನ್ ಪರಿಯಾರ ರೆಡಿ ಆಪೆ. ಇತ್ತೆ ನೆಕ್ಸ್ಟ್ ಸ್ಟೆಪ್ ತೂಕ. ಮಾತೆರ್ನಲ ಕಾವಲಿಡು ಒರೋರ ದೋಸೆ ಲಕ್ಕುಜಿ. ಐಕೊಂಜಿ ಟಿಪ್ಸ್, ಫೋಕುಗು ಒಂಜಿ ನೀರುಳ್ಳಿದ ತುಂಡುನು ಪಾಡ್ದು ಒಚ್ಚಿಲೆ. ಒಚ್ಚಿದಾಯ ಬೊಕ್ಕ ದೋಸೆದ ಬಂದನ್ನು ಪಾಡ್ದು ದೋಸೆ ಮೈಪ್ಲೆ. ತುಲೆ ಆನಿಕ್ಲೆಗ್ ತೂಪ ಒಂದುಲ್ಲೆ ಮೊಲು. ಆರಾಮಡೆ ದೋಸೆ ಹಾಕ್ಕೊಂಡು ಎಣ್ಣೆಲ್ಲ ಪಾಡೋಡೊಂದಿಜ್ಜಿ, ಖಾಲಿ ನೀರುಳ್ಳಿ ಒಂಚೂರು ಒಚ್ಚಿಲೆ ತೂಲೆ. ಇತ್ತೆ ಎಂಚ ದೋಸೆ ಲಕ್ಕುಂಡೊಂದು ತುಲೆ ಆರಾಮಡೆ ಲಕ್ಕಂಡು. ಮಾತ ಟಿಪ್ಸ್ ತೂಯರತ ನಿಕ್ಲೆಗ್ ಇಷ್ಟ ಆಂಡಂದೆ ನೊನ್ವ್ಯಾನ. ಈ ವ್ಲೋಗು ನಾನು ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ವೆ. ನಿಕ್ಲೆಗ್ ವಾ ಟಿಪ್ಸ್ ಇಷ್ಟ ಆಂಡ್ ಬಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಪುರ್ಸೊತ್ ಮಾಲ್ ತೂಯ್ನೇಕ್. Thank you.